చెప్ప ಅದು ಕಾರ್ಯಕ್ರಮಗಳು ಜರಗಲಿವೆ. ಈ ಎಲ್ಲ ಕಾರ್ಯಕ್ರಮಗಳಿಗೆ ಸಜ್ಜನ ಬಂಧುಗಳು. ಹಾಯ್ ಮಾತ್ರಿಗಳ ನಮಸ್ತೆ. ಇನಿ ಗಣೇಶ ಚತುರ್ಥಿ ಅಂಚಾದ ಕಿಲ್ಲೆ ಮೈದಾನಗ ಪಿದಾರ್ದ ಪುತ್ತೂರು ಅಂಚನೆ ನೀ ಬೊಲ್ಪೂರ್ ದಿಂಚಿ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಇಲ್ಲೇ ಚೌತಿ ಬಲಸರ್ ಇತ್ತಂಡು. ಸೊ ಅವತ್ತ ಕಂಪ್ಲೀಟ್ ಬ್ಲಾಗ್ ನಿಕ್ಕಲೆ ಫಸ್ಟ್ ತೂಂದು ಅಲೆ ಐದೊಕ್ಕ ಕಿಲ್ಲೆ ಮೈದಾನ ನಂಚಿ ಪೋಯಿ ಓಕೆನಾ. ಐದು ಬೇರೆ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋದಲ್ಲಿ ಅಂಚಿನ ವಿಜಯ ಕವಿತಾಸ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಾಡ್ತಾರೆ. ಪನ್ನೆಂಟು ಬ್ಲಾಗ್ ಶುರು ಮಾಡ್ತಾ ಆ್ಯಕ್ಚುಲಿ ಇಂದು ಚೌತಿ ತನಿ ಆತಿನಂಚಿನವು. ಸೊ ಚೌತಿದ ಮಸ್ತ್ ದಿನ ಆಯಿ ಬೊಕ್ಕ ಯಾನಿತ್ತೆ ಪಾಡೊಂದುಲ್ಲೆ ದಯಮಂತದ ಕ್ಷಮೆಕೇನೊಂದು ಇಂದು ಎಂಕ್ಲಿಲ್ಲ ಲಾಪುನಂಚಿನ ಚೌತಿದ ಸಂಪ್ರದಾಯ ಹಿರಿಯಕ್ಕಲು ಮಲ್ತೊಂದು ಬತ್ತಿನಂಚಿನ ಅಂಚಾದು ಅವೆತ್ತ ಒಂಜಿ ಚೌತಿಗೆ ಬಲಸುನಂಚಿನ ಒಂಜಿ ಸಂಪ್ರದಾಯ. ಇಲ್ಲಡು ಫಸ್ಟ್ಗೆ ಬೊಲ್ಪೊಲಕ್ಕದು ಮುಕ್ಲು ಇಲ್ಲದ ಆಣುಲೇರುಲೇರು. ಸೊ ಅಕಲೆ ಪಂಡೆನ ಕಂಡನಿ ಬೊಕ್ಕ ಬಾವ ಅಕಲು ತಳಿರು ತೋರಣ ಮಾತ ಕಟ್ಟೊಂದುಲ್ಲೇರು ತೊಲ್ಲೆ ತುಳಸಿ ಕಟ್ಟೆಗೆ ಅವಿರ್ದು ಬೊಕ್ಕ ಇಂಕಲ ಅಡಿಗೆ ಮಾತ ಪ್ರಿಪೇರ್ ಮಲ್ತೊಂದಿತ್ತ. ಬೀನ್ಸ್ ಪಲ್ಯ ಸಿಂಪಲ್ ಆದು ಮಲ್ಲದಾಲ ಗ್ರ್ಯಾಂಡ್ ಅಲತ್ತು ಬೀನ್ಸ್ ಪಲ್ಯ ಅದು ಉಪ್ಪಡು ಬೊಕ್ಕ ಪಾಯಸ ಮಲ್ತದಿತ್ತ. 15 ಸಲ ಇದ್ದ ಪಾಯಸ. ಸೊ ಅವೆಲ್ಲ ಟೇಸ್ಟ್ ಆದಿತ್ತಂಡು ಒಂದು ಮಾಮಿ ಮಲ್ತೀನಿ. ಸೊ ತೂವಲಿ ನಿಕ್ಕಲು ಒಂದು 15 ಸಲ ಇದ್ದ ಪಾಯಸ. ಓಕೆ ನಾನು ನೆಕ್ಸ್ಟ್ ಅಲ್ಪ ಪ್ರಿಪೇರ್ ಮಲ್ತೊಂದಿತ್ತೆ ರಾತೆ ನಾವು ಬೇಗ ವಿಡಿಯೋ ಮಲ್ತಂತೆ. ಸೊ ಮಾತ ಕಡೆದು ಮಾತ ದೀತಿರತ್ತೊಲೆ tiga sentuh bonus le panjang sini aku le decoration aja kan kalau tuh jalan Acho, That person. Kencang baik kan? Ada yang kulut mampunya. Angkat yang makan dah tak? Tutup. Anju bocci. Lacho? Anu jatuh bapune, kucine. Ada koce, ada. Ada koce, ada, beda. ಮುಲ್ಪ ತೂಲಿ ಆಲ್ಮೋಸ್ಟ್ ಬೇಲೆ ಫಿನಿಶ್ ಅವನ್ ಬತ್ತಂಡು ಮುಕುಲ್ ತೋರಣ ಕಟ್ಟೊಂದುಲ್ಲೇರು ಬಾವ ಬೊಕ್ಕ ಕಂಡನಿ. ಸೊ ಮುಲ್ಪ ಜೋಕುಲ ಒಂಜಿ ತೂವೊಂದು ಅಲ್ಪ ಆಕ್ಲೆಡ ಪಾತೆರ್ನಿಗೆ ಲಚ್ಚುಲ ಗಾನುಲ. ಸೊ ಮುಲ್ಪ ಎಂಕಲೊಂದು ಹಿರಿಯರ್ದು ಬತ್ತಿನಂಚಿನ ಸಂಪ್ರದಾಯಕ್ಕೆ ಅಂಚಾದ ಆಣುಲೈನ ಪೂರ ಬೇಲೆ ಮಲ್ಪೊನು ಎಂಕಲ ಅಡಿಗೆ ಮಲ್ಪಾತೆ. ಲಾಡು ಬ್ರೋ ಐಕ್ ಬೊಚ್ಚಿ ಐಕ್ ದಿಲೆ ಬನ್ನೆ ನಮ್ಮ ಮಲ್ಲ ಯಾಕೆ ಅವಳೆ ರೋಡ್ ಉಂಟಾ ಮೂಳೆ ಸಾಲ ತಿಂಗಳ ರೋಡ್ ಉಂಟು ಇದೆ
ಆಯ್ತದಿಲ್ಲ ನೀನು ನಾ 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 ಅವು ಬುಕ್ಕಲಿಕ್ಕೆ ಹೋಗ್ಕೊಂಡು ಅವ ಇದೆ ಪ್ಲೀಸ್ ಜಾವತಿ ಬೇಗ ಆಡೋದು ಬೇಗ ಚರಂಟೆ ಚರಂಟೆ ಚಪ್ಪ ಉಡಾಡಿ ಚರಂಟೆ ಅಂಗಡಿ ಇಂಥ 3 ಬಾಡಿಗೆ ಉಳಿದ ಇಂಥ 3 ಆಯ್ತು ಪೋಸ್ಟ್ ಇಪ್ಪತ್ತು ಕಳ್ಳ ಆಧಾರ್ ಕಾರ್ಡ್ 18 ಬಾಡಿಗೆ ಇಟ್ಕೊಂಡು ಆಯ್ತು ಕಮ್ಮಿ ಪಳ್ಳಿದಾಳು ಅವರಿಲ್ಲ ಬೇಡ ಹಾಗೆ ಹೇಗೆ ನಡೀತಾನೆ ಎಲ್ಲ ಸರಿ ಅದು ಪೋಸ್ಟ್ ಇನ್ಕೊಂಡು ಗೊತ್ತಿದೆ ಆಲ್ಬೇಲೆ ಹೋಗ್ಬಿಟ್ಟೆ ಇದು ಹೋಗ್ಜಲ್ಲ ಹೋಗ್ತಾಳೆ ಬಬ್ಬು ಹೋಗ್ತಾಳೆ ಸ್ವಲ್ಪ ಬೇಗ ತಲೆಗ ಅಂದಿಗೆ ಬಯ್ಯನ ಹೋಗ್ತಾನೆ ಸ್ವಲ್ಪ ಬೇಗ ಬತ್ತಿಕೋದಲ್ಲ గాతి చెప్పుదే గాను ಹತ್ತುಗರಂದು ಜನಕ್ಕೂ ಎಲ್ಲ ಸಿಕ್ಕಿದೆ ಮಾತಾಡಿ ಅಂದು ಕೈ ಮುಗಿದ ಅಕ್ಕ ಅಲೆಚ್ಚಿ ಬಸ್ಸಾ ఇది వచ్చినా buru lah dabur pale altu de baki pura kan ಇನ್ಕ ಐತೆ ಅಂತ ಆನೇನು ಬಿಜಿ ಅಲ್ಲದೆ ಇತ್ತು ಡಪ್ಪಲ ತುಪ್ಪ ದಾದ ತಾರೆಗೆ ಹೋಗ್ತದೆ ತಾಮಿ ತಾಮಿ ಅಂಪಲೆ ಅಟ್ಟ ಬಿಡ್ಲಪ್ಪ ಅಟ್ಟ ಬಿಡ್ಲಿ ಅಟ್ಟ ಬಿಡ್ಲಿ ಬಲದಿ ವರ್ಷ ಬರ್ತೇ ನಿಂಚಿ ಗಾನು ಬಟ್ ಬಲ ಬಚ್ಚುತ್ತಿದೆ ಬಾಕಿ ತುಲೆ
దాకలచ్చు బస్సు నేనే ఉంది లైక్ ಬರ್ತಾರಂದ బయటకు వాళ్ళది గామించి బలి బలి ಅವ యొక్క ಕುಲೆಕ ಬಲಸು ನಂಚಿನ ಸಂಪ್ರದಾಯ ಉಂಡು ಮುಲ್ತು ಓಲಿ ಕುಲೆಕ ಬಲಸ ಒಂದುಲ್ಲೇರು ನೆದ್ದು ಆಯ್ ಬೊಕ್ಕೆಂಕಲು ಕಿಲ್ಲೆ ಮೈದಾನಗ ಪೋದಿತ್ತ ಸೊ ಅವೆತ್ತಲ ವಿಡಿಯೋ ಉಂಡು ಅವೇನು ನೆಕ್ಸ್ಟ್ ಕಂಟಿನ್ಯೂಷನ್ ಆಪುಂಡು ಸೊ ಜಸ್ಟ್ ತೂಲೆ ಬಾವ ಬರ್ಪುಜೇರು ಅಕ್ಕ ಯಾನ್ ಬಾಲೆ ಅರ್ನ ಬಾಲೆ ಐದೊಕ್ಕ ಏನ ಖಂಡನಿ ಮಾಮಿ ಈತ್ ಜನ ಪೋಪುನೆಂಗೆ ನಾನು ಈಗ ಒದ್ಗುಲ್ದೇರು ಕಾರ್ದು ಆಲ್ರೆಡಿ ಬೊಲ್ಪುದ ತೆಂಕುಲು ಪಿದಾಡ್ನ 6 ಗಂಟೆ ಕಾರಿಂದು 7 ಗಂಟೆ 9 ಸ್ವಲ್ಪ ಪಿದಾಡೋದಿಲ್ಲ ಬಸ್ಸಲ್ಲ ಮುಂದೆ ಜೋರು ಮಾಮಿ ಮೂಲಿಲ್ಲ ಇರ್ತಾನೆ ಮಾಮಿ ಮಾಮಿ ಅಬ್ಬಾ ಹಾಯ್ ಎಂಗೆ ಪಿದಾಡಿಯಾ ಮಂಜು ಬಲೆ ಬನ್ನಿ ಮಂಜು ಬಲೆ ಲಚ್ಚು ಮೂಡುಲ್ಲಲ್ಲಿ ಲಚ್ಚು ಹಾಯ್ ಲಚ್ಚು ಹಾಯ್ ಸೀತ ಸೀತ ಬುಚ್ಚಿ ಡ್ರೈವರ್ನಲ್ಲ ವೈದ್ಯರು ಒಳ್ಳರಿ ಅಲ್ಲ ಅಲ್ಪ ಹೋಗ್ತೀನಿ ಮಂಜು ಮಂಜ ಬಾಯ್ ಮಂಜಾ ಬಾಯ್ ಚೆನ್ನಯ್ಯನಾಗಿ ದಾಮೋದರ ಪಾಟಾಳಿ, ಪಯ್ಯ ವೈದ್ಯನಾಗಿ ಕೃಷ್ಣ ಶೆಟ್ಟಿ, ಸಾಯನ ವೈದ್ಯ ಹಾಗೂ ರಾಮಜೋಯಿಸನಾಗಿ ಸಚ್ಚಿದಾನಂದ ಪ್ರಭು, ಕಿನ್ನಿದಾರುವಾಗಿ ಶ್ರೀ ಸವಾಸವಿ ತುಳುನಾಡು ವಿದ್ಯಾಶ್ರೀರೈ ಕಾರ್ಯಕ್ರಮಗಳು ಜರಗಲಿವೆ. ಈ ಎಲ್ಲ ಕಾರ್ಯಕ್ರಮಗಳಿಗೆ ಸಜ್ಜನ ಬಂಧುಗಳು, ಭಗವದ್ ಭಕ್ತರು, ಕಲಾಭಿಮಾನಿಗಳು ಎಲ್ಲರೂ ಕೂಡ ಆಗಮಿಸಿ ಈ ಕಾರ್ಯಕ್ರಮವನ್ನ ಯಶಸ್ವಿಗೊಳಿಸಬೇಕಾಗಿ ಪ್ರಾಯೋಜಕರ ಪರವಾಗಿ ವಿನಂತಿಸಿಕೊಳ್ಳಿ. ಕಾರ್ಯಕ್ರಮ ಇರುತ್ತದೆ. ಸಂಜೆ 6 ಗಂಟೆಗೆ ಅಸ್ಮಿಕಾ ಗೌರಿ ಕೋಕಿಲ ತಂಡದಿಂದ ಶಾಸ್ತ್ರೀಯ ಸಂಗೀತ ಕಾರ್ಯಕ್ರಮ. ಸಂಜೆ 7 ಗಂಟೆಗೆ ವಿಶ್ವ ಕಲಾ ನಿಕೇತನ ಇನ್ಸ್ಟಿಟ್ಯೂಟ್ ಆಫ್ ಆರ್ಟ್ಸ್ ಅಂಡ್ ಕಲ್ಚರ್ ನೇತೃತ್ವದ ಇದರಿಂದ ಭರತನಾಟ್ಯ ಕಾರ್ಯಕ್ರಮ. ಮಧ್ಯಾಹ್ನ ಬರ್ರ ಲಚ್ಚು ಓಳ್ಯ ದೇವಸ್ಥಾನಕ್ಕೆ ಬರ್ತಾ
ಏನಿತ ವೀಡಿಯೋ ಇತ್ತೆ ಇಷ್ಟ ಆದಿತ್ನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನಲ್ಲ ಸಬ್ಸ್ಕ್ರೈಬ್ ಮಂತಿಜಿನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಲ್ಪಲೆ ಪನದು ಸೊ ಇಲ್ಲದ ವ್ಲಾಗ್ ತಿಕ್ಕಗ ಟಟ ಬೈ ಟೇಕ್ ಕೇರ್ ಮುಲ್ಪ ಪೂಜಾ ಒಂದಿತ್ತಂಡು ಎಂಕಲ ಬನ್ನಗ ಸೊ ಮಸ್ತ್ ಖುಷಿ ಆಂಡ್